Hi guys, welcome back to my channel. ನಾನು ಇನಿ ಒಂಜಿ ಚಾಲೆಂಜ್ ವಿಡಿಯೋದೊಟ್ಟಿಗೆ ಬೈದೆ. ಇನಿ ಯಾನು ಕನ್ನಡಿ ಇಜ್ಜಂದೆ ಮೇಕಪ್ ಮಲ್ಪೊಡು. ಮೇಕಪ್ ಐಟಮ್ ಮಾತ ಕೊನತೀತೆ. ಏನ ಈ ವಿಡಿಯೋ ಗೊಂಜಿ ಲೈಕ್ ಕೊರ್ಲೆ. ಐ ಬೊಕ್ಕ ಈ ವಿಡಿಯೋನು ಕಡೆ ಮುಟ್ಟತೂಲೆ. ಈ ಚಾಲೆಂಜ್ ವಿಡಿಯೋನು ಸ್ಟಾರ್ಟ್ ಮಲ್ಪುಗ ಬಲೆ. ಎಂಗ್ ಮೇಕಪ್ ಮಲ್ಪರ ಗೊತ್ತುಜ್ಜಿ. ಫಸ್ಟ್ ಟೈಮ್ ನಾನು ಟ್ರೈ ಮಲ್ತೊಂದುಲ್ಲೆ. ಎನ್ನ ಕ್ಯಾಮರಾ ಬ್ಯಾಕ್ ಉಂಡು. ಯಾನ್ ಏಪಲ ಫ್ರಂಟ್ ಕ್ಯಾಮರಾ ವಿಡಿಯೋ ಮಲ್ತೊಂತೆ. ಇನಿ ಬ್ಯಾಕ್ ಕ್ಯಾಮರಾ ಉಂಡು. ತೂಗ ಹೆಂಚಾಪುನಂದು foundation, ಮಸ್ತಾಗಿ ಫೌಂಡೇಶನ್ ಇಂಗ್ ಗೊತ್ತಿಜ್ಜಿ ಮೇಕಪ್ ಮಲ್ಪರೆ ಸರಿ ಅದು ಯಕ್ಷಗಾನ ಮೇಕಪ್ ಮಲ್ತಿಲಿಕ ಯಕ್ಷಗಾನ ಮಲ್ಪನಾಗಿ ಫೌಂಡೇಶನ್ ಮಸ್ತ್ ಪಾಡಿರತಾ ಜಾಸ್ತಿ ಆಂಡು ಅಯ್ಯೋ ಸಿಕ್ ಅಂಟಂಟ ಒಂದೊಂದು ಪೌಡರ್ ಯಾನ್ ಓಡೆಂಡೆಲ್ಲ ಪೋನಾಗ ಇಬಕ ವಿಡಿಯೋಸ್ ಮಲ್ಪನಾಗ ಪೂರ ಖಾಲಿ ಪೌಡರ್ ಮಾತ್ರ ಪಾಡಿ ಓ ಮೈ ಗಾಡ್ बोलता है ना आई शेड नेक्स्ट eyeliner कई पूरा गलीज on नेक्स्ट eyebrow pencil नेक्स्ट lipstick ನೆಕ್ಸ್ಟ್ ಒಂಜಿ ಕುಂಕುಮ ಬೊಟ್ಟು ಓಕೆನಾ ನಾನು ಒಂಜಿ ಸ್ಟಿಕ್ಕರ್ ದೀಪೆನೆ ಟೈಲೈನರ್ ಡೇ
ಬತ್ತನೆಂದು ಕನ್ನಡಿ ತೂಪೇನೆ ಇಂಚ ಬತ್ತನೆಂದು ಓಕೆನಾ. ಸೂಪರ್ ಸೂಪರ್. ಯಾನ್ ಫಸ್ಟ್ ಟೈಮ್ ಈತ್ ಬೊಲ್ಲೆನೆ ತೋಜೊಂದುಲ್ಲೆ, ಯಾನ್ ಏತ್ ಸೋಕ್ ತೋಜೊಂದುಲ್ಲೆ. ಈ ವಿಡಿಯೋ ಇಷ್ಟ ಅಂಡ ಶೇರ್ ಮಲ್ಪಲೆ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಫ್ಯಾಮಿಲಿ ಮೆಂಬರ್ಸ್ ನಕ್ಲೊಟ್ಟಿಗೆ ಏನ ವಿಡಿಯೋ ಶೇರ್ ಮಲ್ಪಲೆ. ನಾನೆಲ್ಲ ಚಾಲೆಂಜಿಂಗ್ ವಿಡಿಯೋ ಮಲ್ಪೆ ನಿಕ್ಲೇದಾಲ ಐಡಿಯಾಸ್ ಇತ್ತು ಕಮೆಂಟ್ ಇಟ್ಟು ಪಾಡ್ಲೆ ಯಾನು ನಿಕ್ಲ್ ಪನ್ನಲೆಕ್ಕ ವಿಡಿಯೋ ಮಲ್ಪರೆ ಟ್ರೈ ಮಲ್ಪೆ ಅಂಚನೆ. ನನಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ವೆ ಆತ್ನೇಟ. ಟೇಕ್ ಕೇರ್. ಬಾಯ್ ಬಾಯ್.